ನಮಸ್ಕಾರ ಮಾತಾ ನಮ್ಮ ತುಳುನಾರ್ದ ಕಲೆಗೂ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನಿದಾದ ವಿಷಯ ಪನ್ಪೆ ಕೆಬಿ ಕೊರುಂಡ ಗೊತ್ತಾಪುಂಡು ಅಂಚೆನೆ ಕೆಬಿ ಕೊರುಂಡ ನಿಕಲ್ಲ ಮನಸ್ಸುಗಳ ಖಂಡಿತವಾದ್ಲ ಖುಷಿ ಆಪುಂಡು. ಸೊ ಶುರು ಮಲ್ಪುಗನ. ಮನುಷ್ಯ ಏತು ವಿಚಿತ್ರ ಆಯ ಎನ್ನೆ ಲೆಕ್ಕ ಆಂಡ ದೇವಿರುಲ್ಲೆರು ಅಂದು ಪನ್ಪೆ. ಒಂಜಿ ವೇಳೆ ಆಯ ಎನ್ನೆ ಲೆಕ್ಕ ಆಯ್ಜಿಂಡ ದೇವೆರಿಜ್ಜಿ ಅಂದೆನ್ನುವೆ. ಆಂಡ ಏಪಲ ಯಾನ್ ಎನ್ನಿದಿನೆಕ್ಕು ಯೋಗ್ಯನ ಅತ್ತ ಅಂದು ಎನ್ನುನೆ ಇಚ್ಚಿ. ಎಡ್ಡೆತ್ತಿನ ಕಲೆಗೂ ಮೋಸ ಮಲ್ತು ಅಕಲ್ನ ಮನಸ್ಸುಗು ಬೇನೆ ಕೊರ್ದು ಕೆಲವು ಮೋಸ ಮಲ್ಪುನಕುಲು ದೇವೆರ್ನ ಎದುರು ಪೋದು ಎಂಕು ಎಡ್ಡೆ ಮಲ್ಪುಲೆ ದೇವೆರೇ ಅಂದು ಕೇನುವೆರು. ಆಂಡ ಅಕುಲು ದೇವೆರ್ನ ದುಂಬು ದೀಪುನ ದೀಪಡ್ದೆ ಅಕಲ್ನ ಸರ್ವನಾಶ ಶುರು ಆಪುಂಡು. ಶಬ್ದಲು ಏಪಲ ಒಂಜೇ ಜಾಗಡು ಕುಲ್ಲುಜಿ ನಿಕಲ್ನ ನಾಲಾಡ್ದು ಪಿದಾಯ್ ಬತ್ತಿ ಬೊಕ್ಕ ಐತ ಯಾತ್ರೆಗೂ ಪಿದಾಡುಡು. ಐಗೋಸ್ಕರ ಬೆರಿತ ಪಿರಾಡ್ದುಲ ಏರೆನ್ನ ನಿಂದಿಸಾವೊಚ್ಚಿ. ಸಂಪತ್ತು ಕುಂಟು ಬಿನ್ನೆರು ವಾಕ್ಷಣ ಟಾಂಡಲ ಕೈಬುಡ್ದು ಪೋಪೆರು. ಆಂಡ ದೇವಿರ್ ಮಾತ್ರ ವಾ ರೂಪಡ ಆಂಡಲ ಕೈಪತ್ತುವೆರು. ನಮಕ್ ರಕ್ಷಣೆ ಕೊರ್ತೆ ಕೊರ್ಪೆರು. ಸಮಸ್ಯೆ ಸವಾಲೆನು ಏರು ಅವಕಾಶವಾದ ಪರಿವರ್ತನೆ ಮಲ್ಪುವೆರ ಅಕುಲು ಮಾತ್ರ ಬದುಕುಡು ಗಟ್ಟಿಯಾದು ಉಂತರೆ ಆಪುನು. ಒಂಜಿ ಕಲ್ಲು ಒಂಜಿ ಸರ್ತಿ ಮಾತ್ರ ಮಂದಿರಗು ಪೋಪುನು ಪೋದು ಭಗವಂತ ಆಪುಂಡು. ಆಂಡ ಪ್ರತಿದಿನ ಪೋಪುನ ಮನುಷ್ಯರು ಮಾತ್ರ ಕಲ್ಲಾದೆ ಉಪ್ಪುವೇರು. ಒವ್ವು ರಾಜ್ಯಲ ಏಪಲ ರಾಜೆ ಆದೆ ಉಪ್ಪುಜೆ. ಒವ್ವು ಶ್ರೀಮಂತೆಲ ಕಡೆಮುಟ ಶ್ರೀಮಂತೆ ಆದೆ ಉಪ್ಪುಜೆ. ಒವ್ವು ಬಡವೆಲ ಕಡೆಮುಟ ಬಡವೆ ಆದೆ ಉಪ್ಪುಜೆ. ಈ ಜಗತ್ತುಡು ಓಲಾ ಶಾಶ್ವತ ಅತ್ತು. ಪರಿವರ್ತನೆನೆ ಜಗತ್ತದ ನಿಯಮ. ಬದುಕುಡು ಮಸ್ತು ಮೌನವಾದುಪ್ಪುನು ಎಡ್ಡೆ ಅತ್ತು. ಸಮಯಗ್ ಸರಿಯಾದ ತಪ್ಪುಲೆನು ವಿರೋಧಿಸಾವ್ನ ಕಲ್ಪುಲೆ. ಯಾನ್ ಏಪಲ ಮಾತೆರೆಗ್ಲ ಉಂದನೆ ಪನ್ಪುನು ದಾದ ಪಂಡ ನಿಕಲ ಖುಷಿಗೋಸ್ಕರ ಬದುಕಲೆ ಬೇತಕಲ ಖುಷಿಗೋಸ್ಕರ ಅತ್ತು ಇನ್ನೇಂಕೀತೆ ಪನರೆ ಇತ್ತೀನಿ ಆಯ್ನಾದು ಬೇಗ ನಿಕಲಿಗೆ ಯಾನ್ ತಿಕ್ಕುವೆ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಕೆಬಿ ಕೊರ್ದು ನಿಕಲಿಗೆ ಮಸ್ತ್ ಖುಷಿ ಆಂಡ ನಿಕಲ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ ತೊಟ್ಟಿಗೆ ಶೇರ್ ಮನ್ಪುಲೆ. ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್. ಬಾಯ್, ಟೇಕ್ ಕೇರ್ ಮಾತೆಲ್ಲ.